ఇంట్లో ఒలిపి చప్పుడు ఇంకిన్న నంబర్ ఉంటుండు రాదాజీ ఉంటుంది ಹಾಯ್ ಫ್ರೆಂಡ್ಸ್ ಎಂಚಲ್ಲಾರು ಮಾತೆರ್ಲ ಕುಸಿ ಕುಸಿ ಇಟ್ಟುಲ್ಲಾರು ನಿನ್ನೆ ನಾನೊಂಜಿನಿ ಧರ್ಮಸ್ಥಳ ಯೋಜನೆದ ಮೀಟಿಂಗಿಗೆ ಪೋಂದಿಲ್ಲ ಪೋದು ಬತ್ತದ ಪೋಂದಿಲ್ಲ ಒಂಜಿ ಕೋರಿ ಕಚ್ ಮಲ್ಪರುಂಡು ಊರ್ದ ಕೋರಿ ಸುಕ್ಕ ಮಲ್ಪೋಡು ಬಾರ ಶೋಕ ಹಾಪುಂಡು ಬಾರಿ ಟೇಸ್ಟಿ ಹಾಪುಂಡು ಊರ್ದ ಕೋರಿ ಸುಕ್ಕ ಮಲ್ತಂಡ ಅಂಚ ಪೋದು ಬತ್ತದ ಒಂಜಿ ಕಚ್ ಮಲ್ಪುಗ ಕೋರಿದ ಇತ್ತ ಪೋಂದುಲ್ಲ ತೂಕ ಬಲ್ಲೆ ಪುಯ್ ಮಂಜಾಲು ಉಪ್ಪು ಪೂರ ಪಾಡ್ಯ ನಾನು ಒಟ್ಟಿಗೆ ಬೇಯ್ಯಾಡಿ ಇನ್ನು ಗ್ಯಾಸ್ ಅಡಿದೀಯ ಒಂಚೂರು ದರ್ಶನ ಅಂಡು ದಿಕ್ಕೆಲ್ಲ ಸೂಬರ್ತಾರೆ ಅಂಚೇನು ಗ್ಯಾಸ್ ಅಡೆ ಮಲ್ತಂದಿಲ್ಲ ರಜ್ಪು ಈ ರೀತಿ ರೆಡಿ ಮಲ್ತದೆ ಒಂಚೂರು ತಾರಾಯಿ ಬಾಡ್ದೆ ಒತ್ತದು ಒಂಚೂರು ತಾರಾಯಿ ಬಾರ್ದು ಅವು ಮಸಾಲ ಮುಂಚಿದೊಟ್ಟಿಗೇನೆ ಚೂರು ನೆನ್ನೆಲ್ಲ ಕಡೆತ್ತೆ ಅಂಚೆ ಅದನ್ನ ಒಟ್ಟಿಗೆ ಹಾತಂಡು ಮಸಾಲ ಪಾಡ್ಯ ನಾನು ಸುಕ್ಕ ಮಲ್ತೀನಿ ದಯವಂಡ ಮೀನ್ದ ಕಜ್ಪು ಉಂಡು ಅದಕ್ಕೋಸ್ಕರ ನಾನು ಸುಕ್ಕ ಮಲ್ತೀನಿ ತೋಲೆ ಮೀನ್ದ ಕಜ್ಪು ಸುಮಾರು ಉಂಡು ಈಗ ಸುಕ್ಕ ಮಲ್ತೆ ಪದಿನೋಲ ಸಾರೆಡ್ಡ ಪೂಜೆವು ಗಸಿ ಬರ ನನ್ನ ಮಗಲು ತಿನ್ಪುನೆ ಹೆಜ್ಜಿ ಅಲ್ಲಿ ಸುಕ್ಕ ಮಲ್ತನ್ನ ಮಾತ್ರ ತಿನ್ಪುಂಡು ಜನ್ನಾಲ್ ಮುಟ್ಟುನೆ ಹೆಜ್ಜಿ ತಿನ್ಪುನೆ ಹೆಜ್ಜಾಲು ನನ್ನ ಮಗಕ್ಲ ಮೇರೆಗೆಲ್ಲ ಗಸಿ ಇಷ್ಟ ಗಸಿ ಕಡೆದು ಬಾರ್ದು ಗಸಿ ಮಾಡ್ಬೋದು ಎಂಕಲ ಗಸಿ ಆತ ಇಷ್ಟ ಪೂಜೆ ಕೋರಿದ ಕಜ್ಪು ಪೂರ ಅಂಡು ತೂಲೆ ಶೋಕ್ ಆತಂಡು ಕಜಿಪ್ಪು ಮಸ್ತ್ ಸೋಕ್ ಆತಂಡು ಕೋರಿದ ಕಜಿಪ್ಪು ಅಂಚನೆ ಮೀಟಿಂಗ್ ಪೋದು ಬತ್ತದು ಕಜ್ಪು ಮಾಲ್ತದು ಪೂರ ಅಂಡು ಯಾನ್ ಇಂಜಿನ ಪಂಡ ಯಾನೊಂದು ವೀಡಿಯೋಡ ಪಂಡದಿತ್ತೆ ರೀಲ್ಸ್ ಮಲ್ತು ಪಾಡಲೆ ಸಬ್ಸ್ಕ್ರೈಬರ್ ಆಪುಂಡು ಒಂದು ಅಂಚನೆ ಎಂಕೊಂಜಿ ಮಾತೆರ್ಲ ರೀಲ್ಸ್ ಮಲ್ಪೋಡೆ ನಮ್ಮ ಯೂಟ್ಯೂಬ್ ವೀಡಿಯೋ ಮಲ್ತದು ಪಾಡ್ನಾಗ ಯೂಟ್ಯೂಬ್ಗೂ ಸಬ್ಸ್ಕ್ರೈಬರ್ ಆವಡ್ದಂಡ ನಮ್ಮ ರೀಲ್ಸ್ ಮಲ್ಪೋಡು ರೀಲ್ಸ್ ಪೂರ ಮಲ್ತದ್ದು ಬಾರ್ದು ಅಂತೆ ಸಬ್ಸ್ಕ್ರೈಬರ್ ಆಯ್ ಬೊಕ್ಕ ಬೋಂಡ ಬಂಗಾಪುಂಡ ರೀಲ್ಸ್ ಉಂತ ಎಡ್ಡಲ್ಲ ಮಲ್ಲೆಜ್ಜಿ ವೀಡಿಯೋ ಮಲ್ತು ಪಾಂಡ ಅಂಡ್ ರೀಚ್ ಆಪುಜಿಂದು ನಮ್ಮ ಮನಿ ಪಂದ ಕುಲ್ಲರ ಬಲ್ಲಿ ನಾನು ಮಾತೆರೆಗ್ಲೊಂದು ಪನ್ಪುನು ಇಂಜಿನ ಬಂಡ ನಿಕುಲು ಬಂಗ ಬರಂದೆ ನಮಕ್ ಊಲಾಪುಜ್ಜಿ ಬಂಗ ಬರೋಡೆ ಆಪುಂಡು ನಮ್ಮ ಒಂದು ಜೋಕ್ಲೇನು ಸಾಲೆ ಪಾಡಿವೆಟ್ಟಿಗೆ ಅಕ್ಲೆ ಪೂರ ಬರೋಡು ಬಂಡ ಆಪುಜ್ಜಿ ಅದನ್ನು ಯೂಟ್ಯೂಬ್ದ ಲಂಚೇನೆ 1 ವರ್ಷ 2 ವರ್ಷ 3 ವರ್ಷ ಆಪುಂಡೆ ನಮಗೆ ತಾಳ್ಮೆ ಮುಖ್ಯ ಎನ್ನ ಲಂಚೇನೆ 2 ವರ್ಷ ಒಂದು ಬತ್ತುಂಡು ಮಾತೆರ್ಲ ತೂಪುನ ಕಮ್ಮಿ ಆಪುಂಡು ಪ್ಲೀಸ್ ಪಾಡ್ನೆ ವೀಡಿಯೋನ ಒಂಜಿ ಎಂಕುಲು ಪಾಡ್ನೆ ವೀಡಿಯೋನ ತೂಲೆ ಎನ್ನಂದತ್ತು ಮಾತೆರ್ನಲ ಒಂಜಿ ಯೂಟ್ಯೂಬ್ ನಮ್ಮ ಇತ ಒಂಜಿ ಪಾಡುವ ಒಂಜಿ ರೀಚಾರ್ಜ್ನ ಬೇಜಾರಾಪುಂಡು ಪಾಡಿಯೇನು ಇತೇ ಜನ ತುಯಿನ ಅಂದ ಆಪುಂಡು ಒಂಜಿ ಅಂಚ ಯಾನು ಏತ್ 10-50 ಜನ ತುಯ್ಯಡ್ಡಲ್ಲ ಮಲ್ಲೆಜ್ಜಿಂದು ವೀಡಿಯೋ ಪಾಡೋಂದೆ ಎತ್ತೆ ಎಂಕ್ ಪೂರ ಪನ್ನೊಂದು ಎನ್ನೊಂಜಿ ಫ್ರೆಂಡ್ ನಕ್ಲು 2-3 ಜನ ಪಂಡೇರು ಈ ದಾಯ ಪಾಡ್ನು
ಮನೆ ಪಂದೆ ಕುಲ್ಲ ಇರ್ದು ಬೇತ ಬೇಲೆಜ್ಜ ನಿಕ್ಕಂದು ಇಜ್ಜಾನ್ ಪಾಡ್ನೇನು ಒಂಜಿ ಬುಡ್ಪುನೆ ಇಜ್ಜಿಂದು ಎತ್ತೋ ಜನ ಒಂದು ಒಂಜಿ 2 ತಿಂಗೋಲು 3 ತಿಂಗೋಲು ಪೂರ ಪಾರ್ದು ಉಂತದೇರು ಯಾನ್ ಏತ್ ಬಂಗ ಬಾತದ್ದು ವೀಡಿಯೋ ಮಲ್ತದ್ದು ಪಾಡುವ ಬನ್ನರವಲ್ಲಿ ಎಡ್ಡಾಪು ಜೋಲ್ಪಲ ಪೋಂಡ ವೀಡಿಯೋ ಮಲ್ತು ದಾದ ಪನ್ಪೇರು ಅದು ಅನ್ನಂದು ಕೆಲವು ದಿಕ್ಕಡು ಮಸ್ತ್ ಸಪೋರ್ಟ್ ಮಲ್ಪೇರು ಯಾನೊಂಜಿ ಇಡೇಗ್ ಸಮ್ಮನಗೊಂಜಿ ಪೋದಿತ್ತೆ ಮುರಾನಿ ಮಾರ್ನಾಡು ಅಚ್ಚಾರಿ ಕಟ್ಟೆಗೆ ಅಲ್ಪ ನನ್ನ ಅಕ್ಕನ ಮಗಲೇನು ಕೊಡ್ತು ನಾವು ಅಕ್ಕಲು ಮಸ್ತ್ ಎಡ್ಡೊಲ್ಲೇರು ಮಾತೆರ್ಲ ಫುಲ್ ಸಪೋರ್ಟ್ ಮಲ್ದೇರು ಹೆಂಗೆ ಖುಷಿ ಅಂಡು ಅಂಚೆನೆ ವೀಡಿಯೋ ಮಲ್ಪಲೆ ಯೂಟ್ಯೂಬ್ ಮಲ್ಪಲೆ ಅಂದು ಅಲ್ಲ ನನ್ನ ಅಕ್ಕನ ಮಾಮಿ ಅಕ್ಕನ ಮಗಲ್ನ ಮಾಮಿ ಸಮ್ಮಲ್ಲ ಪೂರ ಎಡ್ಡೆ ಸಪೋರ್ಟ್ ಮಲ್ದೇರು ಹೆಂಗೆ ಅಂಚ ಮಸ್ತ್ ಸಪೋರ್ಟ್ ಮಲ್ಪಲೆ ಫ್ರೆಂಡ್ಸ್ ಹೆಂಗೆ ನಕ್ಲಿನ ಸಪೋರ್ಟ್ ಮುಖ್ಯ ಹೆಂಗೆ ಲೈಕ್ ಮಲ್ಪುಲೆ ಮಸ್ತ್ ಲೈಕ್ ಮಲ್ಪುಲೆ ಇಂಚ ಲೈಕ್ ಉಂಡಾತೆ ಲೈಕ್ ಮಲ್ಪುಲೆ ಬೊಕ್ಕ ಶೇರ್ ಮಲ್ಪುಲೆ ಮಸ್ತ್ ಸಪೋರ್ಟ್ ಮಲ್ಪುಲೆ ಬೊಕ್ಕ ಸಬ್ಸ್ಕ್ರೈಬ್ ಕೂಡ ಮಲ್ಪುಲೆ ಬೊಕ್ಕ ಕಮೆಂಟ್ ಕೂಡ ಪಾಡ್ಲೆ ನಿಕ್ಲೆ ಎಂಚಿನಾಂಡ್ಲ ಕಮೆಂಟ್ ಇತ್ತುಂಡ ಎಂಚಿನಾಂಡ್ಲ ಒಂಜಿ ಮರ್ದದ ಬಗ್ಗೆ ಎಂಚಿನಾಂಡಲ ಒಂಜಿ ಕೇಂದ್ರ ಇತ್ತುಂಡ ಎಂಗೆ ಕಮೆಂಟ್ ಬಾಕ್ಸ್ಡ್ ಎಂಕ್ ಪಾಡ್ಲೆ ಯಾನ್ ನಿಕ್ಲೆಗ್ ವೀಡಿಯೋ ಮಲ್ತದ್ದು ಐಕ್ ಬೋರ್ತನ ಎಂಚಿನಾಂಡಲ ವೀಡಿಯೋ ಮಲ್ತದ್ದು ನಿಕ್ಲೆಗ್ ಯಾನ್ ಪಾಡ್ವೆ ಹೆಂಗೆ ಕಮೆಂಟ್ ಮಲ್ಪುಲೆ ಬೊಕ್ಕ ಅವು ಏನು ಪಂಡ್ಲೆಕ್ಕನೆ ವೀಡಿಯೋ ಹೊಸ ಯೂಟ್ಯೂಬರ್ನಾಕ್ಲು ಒಂದು 3 ತಿಂಗಳು 4 ತಿಂಗಳು ವೀಡಿಯೋ ಬಾರ್ದು ಮನಿ ಪಂದೆ ಕುಲ್ವಾರು ಬುಡ್ದು ಬಿಡ್ಪಾರು ವೀಡಿಯೋ ಮಲ್ತು ಪಾಡ್ಲೆ ಬುಡ್ದು ಬಿಡೋರ್ಚಿ ಆಪುಂಡು ನಮಕ್ ಒಂಜಿ ಒಂಜಿ ಜಿಂದ ಒಂಜಿ ವಾರಗ್ 2 ವೀಡಿಯೋ ಅಂಡಲ ಪಾಡ್ಲೆ ಬುಡ್ದು ಬಿಡೋಚಿ ಎತ್ತೋ ಯಾನು ತೂ ಒಂದುಲ್ಲ ಒಂತೆ ಸಮಯ ಪಾರ್ದು ಬುಡ್ದು ಬುಡ್ದು ಬಿಡೋರ್ಚಿ ಅವೇ ಅನ್ ಸಾಲೆ ಜೋಕುಲು ಪೋವೆಟ್ಟಿಗೆ ಆಪುಜಿ ಬರ್ಪುಯ್ತು ಲಂಚೇನೆಂದುಲ್ಲ ನಮ್ಮ ಬಂಗ ಬರೋಡು ಮಸ್ತ್ ಬಂಗ ಬರೋಡು ನಮ್ಮನ ವೀಡಿಯೋ ಒಂದಿನ ಗ್ಯಾರಂಟಿ ರೀಚ್ ಆಪುಂಡು ಅಂಚೆನೆ ಮಾತೆರ್ಲ ನಮ್ಮನ ದೇವರು ಆರೋಗ್ಯ ಭಾಗ್ಯ ನೆಮ್ಮದಿ ಕೊರ್ದು ಕಾಪಾಡಾಡು ಅಯ್ಯಪ್ಪ ಸ್ವಾಮಿನೈತೆ ಪೂರ ಮಾಲೆ ಪಾಡು ಒಂದುಲ್ಲೇರು ಅಯ್ಯಪ್ಪ ಸ್ವಾಮಿನ ಹಾಕಲು ಪೂರ ಮಲೆಕ್ ಹೋಗ್ನ ಟೈಮು ಶಬರಿಮಲೆ ಎಟ್ಲ ಪೂಜೆ ಪೂರ ಒಂದಿಪ್ಪುನ ಟೈಮ್ ಇತ್ತೆ ದೇವರು ಮಾತೆರೆನ್ನ ನಮ್ಮ ನೆಮ್ಮದಿ ಸುಖ ಶಾಂತಿ ನೆಮ್ಮದಿ ಕೊರ್ದು ಕಾಪಾಡಾಡುಂದು ಅಯ್ಯಪ್ಪ ಸ್ವಾಮಿಡ ಹೊಲಲ್ದಮ್ಮಡ ಪೂರ ಕೇನೊನ್ಗ ನಮ್ಮ ಬಾಯ್ ಫ್ರೆಂಡ್ಸ್.